ಹಲೋ ಫ್ರೆಂಡ್ಸ್, ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ಯಾನು ಮುಲ್ಪ ಜೋಳ ಕಾಯ್ತದು ಅವಿನ ಎಂಚ ಜೋಳದ ಬುಟ್ಟ ಮನ್ಪೇರು ಅವು ಎಂಚ ಮಲ್ಪನಂದು ತೋಚ್ಪವೊಂದುಲ್ಲೆ. ಅಂಚನೆ ಎಂಕ್ಲು ಶೈಲೇಜ್ ಎಂಚ ಸ್ಟೋರ್ ಮಲ್ಪನಂದ್ಲ ನಿಕ್ಲೆಗ್ ಪನ್ನೊಂದುಲ್ಲೆ. ಬಲ್ಲೆ ಯಾನ್ ಫಸ್ಟ್ ಜೋಳನ ಆಯ್ತಾ ಪೂರ ಮೇಲ್ದ ಕವರನ್ ಪೂರ ದೆತ್ತೊಂಡೆ. ಇತ್ತೆ ನಮನೆಕ್ಕ ಗ್ಯಾಸ್ಡ್ ಎಂಚ ಕಾಯ್ಪುನ ತೂಕ ಇಂಚ ಒಂಜಿ ನೈಫ್ಗೆ ಏನವೇನ ಆಯ್ತಾ ಕುತ್ತುದು ಇಂಚ ಕಾಯಪ್ಪ ಒಂದುಲ್ಲೆ. ಅವು ಸರಿ ಕಾಯೋಡು ಒಂತೆ ಪೊರ್ತೆ ತೊಮ್ಮನು ಸರಿ ಕಾಯ್ತದು. ಬೊಕ್ಕ ನಮ್ಮ ಐಕ್ ಮಿತ್ತಗ ಮಸಾಲ ತಗಂಡ ಭಾರಿ ಒಂಜಿ ಶೋಕ್ ಆಪುಂಡು. ಇತ್ತೆ ನಮ್ಮ ಚಲಿತ ಟೈಮ್ಡು ಒಂದೆನ್ ತಿನಿಯರೆ ಭಾರಿ ಖುಷಿ ಆಪುಂಡು. ಒಂದು ನಮ್ಮ ತರಕಾರಿ ಅಂಗಡಿ ಪೂರ ತಿಕ್ಕೊಂಡು ಮಾತ್ರ ಎಂಕುಲು ಒಂದು ಗಟ್ಟರದ ಜೋಳ ತರ್ಪದಿತ್ತ ಐಟ್ ಇತ್ತನೆ ಯಾನ ಅವೇನೊಂಜಿ ನೆಗ್ಲೆ ಮಲ್ಪ ಮಲ್ತ ತೋಚ್ಪೊಂದುಲ್ಲೆ. ಫಸ್ಟ್ ಇಂಚ ಶೋಕು ಗ್ಯಾಸಡ್ ಪತ್ಯ ಈತ ತೊಲೆ ಒಂದು ಬೆಚ್ಚೊಂಡು ಈತೆ ನಮ್ಮನೆಕ್ಕ ಮಸಾಲ ತಾಗಾಗ ಏನಿತ್ತೆ ಒಂಜಿ ವಾಟಿಗೆ ಒಂತೆ ಮುಂಚಿದ ಪಡಿಲ ಉಪ್ಪುಲ ಪಾಡ್ದು ಬೆರ ಉಂಡೆ. ಈತೆ ಅರ್ಧ ಲಿಂಬು ದೆತ್ತೊಂದು ಒಂಜಿ ಅರ್ಧ ಲಿಂಬು ದೆತ್ತೊನ್ವೆ ಬೋಡನಿಕು ಚಾಟ್ ಮಸಾಲೆಲ್ಲ ಪಾಡುಲಿ ಯಾನ್ಮೂಲ್ ಪಾಡ್ದಜಿ. ಈ ಅರ್ಧ ಲಿಂಬುನು ಫಸ್ಟ್ ನಮ್ಮ ಆ ಮುಂಚಿದ ಪೊಡಿಲ ಉಪ್ಪುಗ್ಲ ಇಂಚ ತಾಗದು ಶೋಕ್ ನೆಕ್ಕ ತೊಲೆ ಇಂಚ ಮೇಲೆ ತಿಕ್ಕೊಡು. ಇಂಚ ತಿಕ್ಕಂಡ ಮಸ್ತ್ ಖುಷಿ ಆಪುಂಡು. ಖಾರ ಪುಳಿ ಉಪ್ಪು ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ಯಾರೆ. ತೊಲೆ ಇತ್ತನೆ ತಿಕ್ಕಣ ತಿನ್ಕಂದು ಆಪುಂಡು ಬೆಚ್ಚ ಬೆಚ್ಚ ತಿನ್ಯಾರೆ ಭಾರಿ ಖುಷಿ ಆಪುಂಡು. ನಿಕ್ಲೂರ ಖಂಡಿತ ಇಂಚ ಮಲ್ಪಲೆ ಮಸ್ತ್ ಇತ್ತೆ ಪೂರ ರೋಡ್ ಸೈಡ್ ಇಂಚ ಮಲ್ತದು ಮಾರ್ಬೇರು. ನಮ್ಮ ಇಲ್ಲಲ್ಲೇ ಮಲ್ತಂಡ ಎಡ್ಡೆಲ್ಲ ಜೋಕ್ಲೆಗ್ಲ ಮಲ್ಲಗ್ಲೆಗ್ಲ ಪೂರಗ್ಲೆಗ್ಲ ಎಷ್ಟ ತುಯ್ಯರತ ಒಂದು ಇಂಚ ಮಲ್ಪುಂಡು ಬಲೆ ಟೇಸ್ಟ್ ಮಲ್ತೊಂದುಲ್ಲೆ. ವಾ ಮಸ್ತ್ ಶೋಕ್ ಆತಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಇತ್ತೆ ನಮ್ಮ ಕಿದೆ ತಂಚಿ ಪೋಯಿ ತುಲೆ ಒಂದು ನಮ್ಮ ಕಿದೆ ಇತ್ತೆ ನಮ್ಮ ಫಸ್ಟ್ ಉಲೈ ಪೋಯ ಒಂತೆ ಅಲ್ಪ ಸೈಲೇಜ ಬೇಲೆ ಆವೊಂದುಂಡು ಪೊಡಿ ಪುರ ಮಲ್ತುಂಡು ಅಂಚ ಚೂರು ಪೂರ ಕಡೆಟ ಸ್ಪ್ರೆಡ್ ಆತುಂಡು. ಐತೆ ತುಲೆ ಮುಲ್ಪ ಗೋಣಿಡ್ ಪೂರ ಜಿಂಜೆನ ತೋಜುಂಡು ಒಂದು ನಮ್ಮ ಆಲ್ರೆಡಿ ಜಿಂಜ ದಿತ್ತಿನ ಸೈಲೇಜ್ ಪೆತ್ತೊಲ್ಲ ಭಾರಿ ಶೋಕುಡು ತಿನ್ಪ. ಇತ್ತೆ ಎಂಕ್ಲೆ ಮಸ್ತ್ ಪಜ್ರದ ಸಮಸ್ಯೆ ಉಂಡು ಅಂಚ ಒಂದೇನು ಗಟ್ಟರದ ತರ್ಪಾಯಿನ ತುಲೆ ಭಾರಿ ಶೋಕು ಪೊಡಿಯಾದ ಉಂಡು ಮೆಷಿನ್ ಕಟ್ಟಿಂಗ್ ಒಂದು ಇಂಚ ಗೋಣಿಡು ಜಿಂಜ ದಿಪ್ಪಿನಿ. ಫಸ್ಟ್ ನಿಕ್ಲಿಗೆ ಅವು ಜೋಳದ ರಾಶಿ ತೋಚ್ಪಾವೆ ತುಲೆ ಒಂದು ಜೋಳದ ರಾಶಿ ನೆಟ್ಟು ತುಲೆ ಜೋಳದ ಇಂಚ ಕೋಡು ಲೆಪ್ಪುಂಡು ಒಂದೇ ಕೋಡುನಿ ಅಂದೆತ್ತದು ನಿಕ್ಲಿಗೆ ಕಾಯ್ತದ ತೋಚ್ಪಾಯಿನಿ ತುಲೆ ಒಂದು ಒಟ್ಟಿಗೆ ಪೊಡಿ ಮಲ್ತದು ನಮ್ಮ ಸ್ಟೋರ್ ಮಲ್ತದ ಯೋಡು ನಲ್ಪರ್ದು 2 ತಿಂಗಳು ಮುಟ್ಟಲ ದಾಲ ಹಾಳಾಪುಜಿ ಎಲಿ ಪುರ ಬತ್ತೆ ಜಿಂಡ ದಾಲ ಹಾಳಾಪುಜಿ ಬೊಕ ಕಟ್ಟುನ ಪ್ರೊಸೀಜರ್ ಉಂಡವು ಕರೆಕ್ಟ್ ಮಲ್ತಂಡ ದಾಲ ಹಾಳಾಪುಜಿ. ಒಂದು ತುಲೆ ಫುಲ್ಲು ರಾಶಿ 27 ಕ್ವಿಂಟಾಲ್ ಜೋಳ ಒಂತೆ ಉಲಾಯಿ ಉಂಡು ಬೊಕ್ಕ ಮುಲ್ಪುಂಡು ಒಂದೇನ ನಮ್ಮ ಮೆಷಿನ್ ದಡೆ ಕೊಣದದು ಬೊಕ್ಕ ಪೊಡಿ ಮಲ್ಪುನ ನೆಟ್ಲ ಪೂರ ಇಟ್ಲ ಒಂಜಿ ರೆಡ್ ಕೋಡು ಅಂಚ ಇಪ್ಪುಂಡು ಒಂಜಿ ದಂಡಿಡು ರೆಡ್ ಕೋಡು ಇಪ್ಪುಂಡು ಜೋಳದ ತುಲೆ ಇಂಚ ಒಂದೇನೆತ್ತ ಪೂರ ಕೊಣದು ನಮ್ಮ ಪೊಡಿ ಮಲ್ಪುಂಡು. ಫಸ್ಟ್ಗೆ ಈ ಜೋಳನ ಒಂದು ಎಂಕ್ಲೆಗ್ ಒಂಜಿ 2-3 ದಿನ ಆಪುಂಡು ಒಂದು ಎಲ್ಲ ಎನ್ನ ಯಜಮಾನ್ರುಲ್ಲ ಒಂದು ಪೊಡಿ ಮಲ್ತವೇನ ಸ್ಟೋರ್ ಮಲ್ಪುಡು ಆಪುಂಡು ಅಂಚ ಎಂಕುಲೆ ಮಲ್ಪುನಂಗಿನ ಅವಿನ ಸ್ಟೋರ್ ಮಲ್ತದು ಎಂಕುಲು ದಿಪ್ಪ ಎಂಕ್ಲೆಗ್ ಒಂಜಿ 40 ದಿನ ಬರ್ಪುಂಡು ಒಂದು ಜೋಳ. ಅಂತಲೇ ಈತಂದೇನು ಮೆಷಿನ್ ಕೊರೊಂದಿಲ್ಲ ಇಂಚ ಕರೆಕ್ಟಾದ ಪೊಡಿ ಹಾಕೊಂಡು ಸಣ್ಣ ಪೊಡಿ ಹಾಕೊಂಡು ಒಂದೇನು ಪಾಂಡ ಪೇರ್ಲ ಜಾಸ್ತಿ ನೆತ್ತಟ್ಟು ಎಂಕುಲು ಪೆತ್ತಗ ಫೀಡು ಬೊಕ್ಕ ಒಂದು ಸೈಲೇಜ್ ಬೊಕ್ಕ ಇಂಚ ಬೇತೆ ಪಜಿರ್ಲ ಎಕ್ಸ್ಟ್ರಾ ಪಜಿರ್ಲ ಕೊಯ್ದು ಮಾಡುವ ತುಲೆ ಒಂದು ಇಂಚ ಸಣ್ಣ ಮೆಷಿನದು ಶೋಕು ಪೊಡಿಯಾದ ಆ ಸೈಡ್ ಕಟ್ಟಾದ ತುಲೆ ಬೂರೊಂದುಂಡು ಆ ಬೂರೊಂದು ಇತ್ತಿನ ನಮ್ಮ ಎಂಚು ಒಯ್ತು ಪಾಡ್ದು ಮುಲ್ಪ ರಾಶಿ ಪಾಡುವ ಬೊಕ್ಕ ಅವೇನು ಜಿಂಜಾವಡು ಫುಲ್ಲು ಅವು ಅರಪ್ಪುಡು ಚೌಲಿ ಅವಡು ಒಂದು ಮಸ್ತ್ ಬೆಚ್ಚಪ್ಪುಡು ತುಲೆ ಮೆಷಿನಿಗೆ ಇಂಚ ಕೊರ್ದು
ಒಂದು ಮೆಷಿನಲ್ಲಿ ಎಂಕ್ಲು ಗೋಡೆಗೆ ಫಿಕ್ಸ್ ಮಾಡ್ತದೆ ಒಂದು ಇಂಚ ಜನ್ ಮಿಷಿನ್ ಚೂರು ಆಲ್ಟ್ರೇಟ್ ಮಾಡ್ತದೆ ಅವೇನೆ ಇಂಚ ಗೋಡೆಗೆ ಪೂರ ಫಿಕ್ಸ್ ಮಾಡ್ತದೆ ಇಂಚ ಮೆಷಿನ್ ಎಂಕ್ಲು ಮಾಡ್ತಾನ ಒಂದು ಈತ ಪೊಡಿ ಆತನ ಅವೇನೆ ಇಂಚು ಒಯ್ತ ಪಾಡ್ದನೆ ಅವೇನು ಬೇಕಾ ಗೋಣಿಗೆ ಜಿಂಜಾಡು ಒಂತೆ ಜಿಂಜದ ಆತಂಡು ತುಲೆ ಮುಲ್ಪ ಜಿಂಜದ ಈತನ ಒಂದು ಜಿಂಜವನ್ನೆಲ್ಲ ಅಂಚನೆ ಒಂಜಿ ತಿರ್ತಗ ಫೀಡ್ದ ಗೋಣಿ ಅದರ ಉಲ ಒಂಜಿ ಪ್ಲಾಸ್ಟಿಕ್ ಗೋಣಿ ಐತ ಉಲ ಇಡು ಒಂದು ಕೊಡೊಂಜಿ ಪ್ಲಾಸ್ಟಿಕ್ ತಿಕ್ಕುನು ಅಂಗಡಿಡ ಅವು ಪಾಡ್ದು ಉನೇನ ಇಂಚ ಜಿಂಜವಡು ಜಿಂಜದ ಬೊಕ್ಕ ಅವು ಅರತ್ತಿ ಬೊಕ್ಕ ಕಟ್ಟದು ಟೈಟ್ ಬಾಯಿ ಕಟ್ಟದು ದೀವುಂಡ ಆಂಡ್ ತುಲೆ ಒಂದು ಫುಲ್ ಗೋಣಿಲೆಡ್ ಪೂರ ಜಿಂಜದೀತ ಒಂಜಿ 7 ಕ್ವಿಂಟಲ್ದ ಮಲ್ಲ ಗೋಣಿಡು ಬೊಕ ಸಿಂಟೆಕ್ಸ್ಲೆಡ್ ಪೂರ ಜಿಂಜದೀತ ತಿಯರತ್ತ ಫ್ರೆಂಡ್ಸ್ ನಿಗ್ಲೆ ಮಾತೆಗ್ಲ ಈ ವಿಡಿಯೋ ತುನೇಕ ಮಸ್ತ್ ಧನ್ಯವಾದ.